ಹಾಯ್ ಬೊಕ್ಕ ಮಾತೆರ್ಲ ಚಾ ಬರಿಯಾರೆ ಯಾನಿನಿ ಒಂಜಿ 2 ಗಂಟೆಗೆ ಪಿದಾಡ್ದೆ ತುಲೆ ದೂರ ಆದಿತ್ತು ಪಂಡ್ಲಕ್ಕ ಯಾನಿನಿ ದೇವಸ್ಥಾನಕ್ಕೆ ಹೋಗಿ ನಂದಾಜಿ ಮಲ್ಕೊಂಡ್ಬಿಟ್ಟೆ ಅಂಚ ಧರ್ಮಸ್ಥಳಕ್ಕೆ ಹೋಗಿ ಪಿದಾಡ್ದೆ ಯಾನ್ಲ ಎಲ್ಲ ಮೈತಿದ್ದಿಲ್ಲ ನಿಕ್ಲೆಗೆ ಅಲ್ತ ಒಂಚೂರು ಆಸುಪಾಸು ಪಂಡ ಉಲಾಯ್ದು ಪೂರ ಬುಡ್ಪುಜರ ಅವಳು ಆಸುಪಾಸದ ಅಂತ ದೃಶ್ಯನು ಹಾಡುವೆ ಅಂಚಂಡ ಪೋಯತಿ ಅಲ್ಲೇ ಇತ್ತ ಧರ್ಮಸ್ಥಳಕ್ಕೆ ಬತ್ತು ಜತ್ತದು ಬಸ್ಸರ್ದು ಜತ್ತ ಆತಿ ಜತ್ತದು ಇತ್ತ ವೀಡಿಯೋ ಮಲ್ತೊಂದುಲ್ಲೆ ತುಲೆ ಒಂದು ಎಂಕ್ಲು ಸುಬ್ರಹ್ಮಣ್ಯ ಪೋಪಿನ ಬಸ್ ತಿಕ್ಕಣ ಎಂಕ್ಲೆಗ್ ಅಂಚ ಮಲ್ಪ ಡೈರೆಕ್ಟ್ ಬಸ್ ಅಂಚ ಜತ್ತದಿತ್ತೆ ಇತ್ತ ಈ ಮೇಯ್ಕ್ ಬತ್ತ ತುಲೆ ಈ ಮೇಯ್ಕ್ ಬತ್ತದು ವೀಡಿಯೋ ಮಲ್ತೊಂದು ಇಪ್ಪನು ನಾನು ಇತ್ತ ಪೋಯಿ ಬರ್ಸ ತೋಜಿಂಡು ಬರ್ಸ ಅಂತ ಜೋರು ಬರ್ಪಿನ ಅಂದಾಜಿಡುಂಡು ಅಲ್ಲ ಅವು ಗುಮ್ಮಟ ಬೆಟ್ಟ ಪೋಪುನಂಚಿನ ಸಾದಿ ಉಂದತ್ತನೆ ಅಲ್ಲೆನೆ ಒಂದು ಸಾದಿ ಉಂಡತ್ತೆ ಅಂಚಿದ ಕಾರು ಹೋಗ್ತದೆ ನಮ್ಮ ಕಾರ್ ಬತ್ತನತ್ತೆ ಅಲ್ಪದ ಆ ಗುಮ್ಮಟ ಬೆಟ್ಟ ಪೋಪಿನ ಸಾದಿ ಅಣ್ಣ ಹೆಚ್ಚಿನಕ್ಲಿ ಪೋದಿಪ್ಪುವರು ಧರ್ಮಸ್ಥಳವು ಪೋನಿನಕ್ಲಿ ಪನ್ಪಿಲಿ ಅಲ್ಲೇ ಒಂದು ಮತ್ತು ವಾಹನ ಮತ್ತು ಅಲ್ಪಲ ಉಂಟು ಬೊಕ್ಕ ಬತ್ತದಾನಗೊಂಜಿ 10 ಗಂಟೆ ಅಂಡೆ ನಮ್ಮ ಅಡೆ ಪೋನಾಗ ಏತ್ ಕೊಡ್ತಾಪ್ ನೆಂಚು ನಂಗೆ ಗೊತ್ತು ಜೊತೆ ಅಲ್ಲೇ ಒಂದು ಅಣ್ಣಪ್ಪನ ಒಂಜಿ ಗುಡಿ ತಲ್ಪ ಅಣ್ಣ ಬರ್ಸ ಶುರುವಾಂಡ ತುಲೆ ಬರ್ಸ ಶುರುವಾಯಿನಟ್ಟ ಹತ್ರ ವೀಡಿಯೋ ಮಲ್ಪರ ಒಂದೊಜ್ಜಿ ಶೇಖ ಒಂದುಂಡು ಅಣ್ಣನ ಚೂರು ಪತ್ತದೆ ಅದೇ ಒಂದು ಅಣ್ಣಪ್ಪನ ಗುಡಿ ತಲ್ಪ ಮಿತ್ತು ಅಡೆಗೆ ಪೊಂಜನಕ್ಕೆ ಕೂಡ ಕ್ವಾರೆಜ್ಜಿ ನಿಕ್ಲೆ ಗೊತ್ತಿಲ್ಲ ಜನ ಗೊತ್ತುಜ್ಜಿ ಅಡೆ ಕ್ವಾರೆಜ್ಜಿ ಮುಖ ಕುರ್ನೂರು ಬಾಲಿನ ಸಮೇತ ಪತ್ತೊಂದು ಕ್ವಾರೆಜ್ಜಿ ವಿಷಯದಾದ ಬಂದು ಇಂಕಲ ಗೊತ್ತುಜ್ಜಿ ಅಣ್ಣ ಮುಟ್ಟು ಗಂಚು ಕ್ವಾರೆಜ್ಜಿ ಇಂಕು ಲೈಕ್ ಅಣ್ಣಪ್ಪನ ಗುಡಿತ ಪಾದದ ಅಲ್ಪ ದೆತ್ತದು ಕೆಲವೊಂದು ಹೋಟೆಲ್ ಬಂತ ನನ್ನ ದೇವಸ್ಥಾನಕ್ಕೆ ಪೋಂಡ ನಂಗೆ ಏತು ಕೊರ್ತು ಆಪುಂಡು ಎಂಚಿನಂದು ಗೊತ್ತುಜ್ಜಿ ಲೈನ್ ತುಂಡ ಬಕ್ಕಮ ಉಲಾಯಿ ಮಾತ ಪೋನಾಗ 7 ಗಂಟೆ ಆಪುಂಡು ಎಂಚಿನಂದು ಗೊತ್ತುಜ್ಜತೆ ಅಂಚ ಅದೊಂದು ಚಾಪರ್ಕ ಪಂಡ ಮೈತಿದ್ದಿನ ಎಂಕುಲು ಪೋದುಂಡತೆ ಉಲಾಯಿ ಕುಲೋ ನೀನು ಎಂಕ್ಲೆ ವಿಷಯನೇ ಗೊತ್ತುಜ್ಜಿ ನಮ್ಮ ಈ ಬೆದ್ರಾಡು ಚಾ ಪರ್ಪುನ ಮಾತ್ರ ಗೊತ್ತು ಹೊರತು ಅಲ್ಲಿ ಒಂದು ಹೋಟೆಲ್ ಅಪರ್ಣ ಅಂದು ನಾನು ಪೋದುಕುಲೋ ಅಂದೆ ನಾಳೆ ಏರ್ಲ ಬತ್ತದ ದಾಲ ಬೋಡ ಅಂದಕ್ಕೆ ಎನ್ನ ದಾಲ ತೋಜುಜಿ ಬಕದಾದ ಅಲ್ಪನು ಮುಳ್ಳು ಮುಲ್ತ ಸಿಸ್ಟಮ್ ಬೇತಾಡು ನಮ್ಮ ಪೋಯಿ ಪಡೆದು ಕೌಂಟರ್ ದಡೆ ಪೋಯೆ ಕೌಂಟರ್ ದಡೆ ಪೋದು ತೂನಾಗ ಹುಲ್ಲು ಬಿಲ್ಲು ಮಲ್ಪೊಂಡು ನಂಗೆ ದಾದ ಬೋರ್ಡ್ ಪಡೆದು ನಮ್ಮ ಬಿಲ್ಲು ಮಲ್ಪೋಡು ಅಂಚ ಬಿಲ್ಲು ಮಲ್ತೆ ಬಿಲ್ಲು ಒಂಜಿ ದೋಸೆ ಮತ್ತೆ ತೊಂಡೆ ಅನ್ಬೇಕು ದಾಲ ಬುಡ್ಚಿ ಪಡೆದು ದೋಸೆ ಎಲ್ಲ ಚಾಲ ಬೊಕ್ಕ ಪೋದು ಕೌಂಟರ್ಡು ದೆತ್ತೊಂದು ಬೊಕ್ಕ ಚಾ ಪರ್ದು ಕಲ್ತಿಡ್ದು ಬತ್ತದ ನನ್ನ ಲೈನ್ ಒಂತೊಡತೆ ಅಂಚ ಲೈನ್ ಒಂಥರ ಪಂಡದು ಪೋಂದುಲ್ಲ ಇತ್ತೆ ತುಲಿ ಮುಲ್ಪ ಪೋಡು ಪೋದು ಅಲೆ ಒಂದು ನಮ್ಮ ಪೋನಾಗ ಒಂಜಿ ಅಲ್ಪ ಒಂಜಿ ಈಶ್ವರನ ಮಾತ ಮಲ್ದೆರಿ ಇತ್ತೆ ಮತ್ತು ಭಾರಿ ಶೋಕ ಆತನಿ ಅದು ಉಮ್ಮದಲೆ ಕತ್ತು ಒಂದು ಪ್ಯಾನ್ಸಿದ ಒಂದು ಪೂರ ದುಂಬುಲ ಇತ್ತನು ಮಸ್ತ್ ಅವು ಶೋಕಕ್ಕೆ ಪೂರ ದೀಪರತೆ ಬಕ್ಕ ಈ ಚೊಂಬು ಅವು ಒಂದು ಮಾತೆಲ್ಲ ಉಂಡು ಬೋರ್ಡ್ ಅವಳು ಇಂಚಿನ ಬೋರ್ಡ್ ಅವಳು ಪೂರೆಲ್ಲ ಉಂಡು ಅಂತ ಭಾರಿ ಶೋಕ ಉಂಡು ತೂರ ಮತ್ತು ಖುಷಿ ಹಾಕೊಂಡು ಬಕ್ಕ ನಂಗೆ ಈ ಲಕ್ಷದೀಪದ ಪಗ ಮತ್ತು ದುಮ್ನಾನಿ ಪೋದು ಕುಲುಂಡ ಮತ್ತು ಎಡ್ಡಾಕಿ ಹಿಂಗಲ್ಲ ಅಂತದ್ದು ಬತ್ತದ ಚಪ್ಪಲ್ನ ಉಳ್ದೀದು ಬಕ್ಕ ಲೈನ್ ಅವು ಸ್ಪೆಷಲ್ ಹೆಂಚಿನ ಲೈನ್ ತಂದೆ ಪೋಪು ನಂಚಿನ ಉಂಡುಗೆ ಅವು ಎಂಗ್ಲು ಪೋಯ್ಜ ಮಾತಾರ ಪೋಪು ನೆಟ್ಟೆ ಪೋಯ ಎಂಕುಲ್ಲ ಈತ ಲೈನ್ ಉಂಡೊಂದು ಎಂಕ್ಲೆ ಗೊತ್ತುಂಡ ಮಾರ್ರೆ ಹೆಂಚಿನ ಲೈನು ಬಾಲು ಏತ್ ರಶ್ ಉಂಡು ಮೂಲ ಉಂತುದು ಲೈನ್ ಪೂರ ಲೈನ್ ಅದು ದೇವಸ್ಥಾನ ಉಲಾಯಿ ಪೋಯ ದೇವರ ದರ್ಶನ ಮಲ್ತ ಅಂಚಿಡ್ದು ಬೊಕ್ಕ ಬತ್ತದು ಉನಸ್ತಡೆ ಪೋಯ ಉನಸ್ಗ ರಶ್ ಇತ್ತು ಜಿ ಪನ್ನಗ ಜನ ಮಸ್ತ್ ಇತ್ತು ನಂಡ ಎಂಕುಲು ಪೋನಗನೆ 2 ಗಂಟೆ ಆತು ಎಂಕುಲು 10 ಗಂಟೆ ಪೋದು ಲೈನ್ ಉಂಟು ದಿನಕುಲು 2 ಗಂಟೆ ಆತನ ಎಂಕುಲು ಪೂಜೆ ಅದು ಉನಸ್ತಡೆ ಪೋನಗ ಅಲ್ಲೇ
ಏತ್ ಜನ ಒಳ್ಳೆ ರಾತ್ ಅನ್ನಟಲ್ಲ 11 ಗಂಟೆಗೆ ಉನ ಶುರು ಆತನು. 11 ಗಂಟೆಗೆ ಉನ ಶುರು ಆತಿನ ಈತ ಸಾಧಾರಣ ಒಂಜಿ 2:30 ಗಂಟೆಗೆ ಎಂಕುಲು ಬತ್ತೀನಿ. ನನ್ನೆಲ್ಲ ಜನ ಇಪ್ಪರೇ ಯಾವ ಹೆಂಗೆ ಗೊತ್ತುಜ್ಜಿ ಭಾರಿ ಜನ ಉನಸ್ಗೆ ಮಾತ್ರ ದೇವರನ್ನ ಒಂದು ದರ್ಶನಗಳು ಅವಳು ಆ ಲೈನ್ ಸಾಧಾರಣ ಕಡಿಮೆ ಮಂಡಲ ಒಂಜಿ 15 ಲೈನ್ ಉಂಡದ ಅನ್ನ ಹೆಂಗೆ ಗೊತ್ತುಜ್ಜಿ ಒಂದು ನಡತ್ತು ಸಾಧಾರಣ ಒಂದು ಬೆದ್ರಾಡ್ದು ನಮ್ಮ ಧರ್ಮಸ್ಥಳ ನಡತೊಂದು ಹೋಯಿನಾತ ಅವ ಎನ್ನ ಲೆಕ್ಕೋಡು ಆತ ಒಂದು ಲೈನ್ ಇತ್ತನು ಹೋದು ಒಂಜಿ ಖುಷಿಯನ್ನು ಮಾತ್ರ ನಮ್ಮ ಏತು ನಡತನ್ನಲ್ಲ ನಮ್ಮನ ಕಷ್ಟ ಪರಿಹಾರ ಅಂಡ ಯಾವತ್ತೆ ಅಂಚ ಹೋದು ಉನಸ್ ಮಾತ ಮಲ್ತದಲ್ಲಿ ಒಂದು ಪಿದಾಯಿ ಕೈ ದೆಕ್ಕದು ಬರ್ಪುನ ಅಂಚಿನ ಒಂಜಿ ಸಾದಿ ಅಲ್ಲೇ ಒಂದು ಪಿದಾಯಿ ಅವು ನಮ್ಮ ಉನಸ್ ಮಲ್ತಿನ ಒಂಜಿ ಹಾಲದ ದೃಶ್ಯ ಮಿತ್ತಡ್ದಲ್ಲ ತಿರ್ತಲ್ಲ ಪೂರ ಉಂಡೆ ಎಂಕುಲು ತಿರ್ತುಕೊಳ್ದೀನಿ ಅಲ್ಲಿ ಒಂದು ಅಲ್ಪ ಕೈ ದೆಕ್ಕದು ಬರ್ಪುನ ಅಲ್ಪ ಪೂರ ಅಂಚ ಮಾತ ಮಸ್ತ್ ಜನ ಮಸ್ತ್ ಖುಷಿ ಹಾಕೊಂಡು ಅಲ್ಲೇ ವಾಲಂಟಿಯರ್ ನಕ್ಲು ಬರೋ ತೊಂದರೆ ಅಂಚ ಎದುರುಡ ಗಾರ್ಡನ್ ಉಂಡು ಭಾರಿ ಶೋಕ್ ಉಂಡು ನಮ್ಮ ಮಸ್ತ್ ಒಂದು ಇಂಪ್ರೂವ್ ಆತುಂಡು ನಾನು ದುಂಬುಗುಲ ಇತ್ತಾಗಲ ಮಸ್ತ್ ಡಿಫರೆನ್ಸ್ ಉಂಡು ಅಂಚನೆ ನಡೆದು ಅಂತೆ ದುಂಪೋನಾಗ ನೆಟ ತುಲೆ ಅಂಚಡ್ಲ ಪೂರ ಅವನು ಮುಲ್ಪ ಮಾತ ಬಿಲ್ಡಿಂಗುಲ ಅವನುಂಡು ತುಲೆ ಅಲ್ಲೇ ಮುಲ್ಪ ಇಂಚಿಡ್ದು ಭಾರಿ ಮಲ್ಲ ಬಿಲ್ಡಿಂಗುಲ ಅವನುಂಡು ಒಂದು ವೈಕ್ ಅತಂಡ ಏರೆಗ್ ಹೆಚ್ಚಿನ ಅಂಶ ಧರ್ಮಸ್ಥಳದ ನಾದಿಪ್ಪು ಅನ್ಕ ಮತ್ತು ಗೊತ್ತು ಜೇರ್ನ ಹೆಂಚಿನ ನಾಂಡ ಭಾರಿ ಶೋಕದ ಕಟ್ಟಡಲು ಅವೊಂದುಂಡು ಅಂಚ ಅಲ್ತಡ್ದು ಬದದನಗ ಮೈತಿದಿ ತೊರ್ತು ಪಾರ್ಕ್ ಮತ್ತು ಪೋತುಜೇರಿಗೆ ಇಂಕ ಆರು ಪಂಡೇರಿ ಅನ್ ತೂತು ಜತ್ತಿಗೆ ಅಂಚ ಒಂಜಿ ತೂಕ ಪಂಡದು ಪಾರ್ಕ್ ಪೋಯ ಅಲ್ಲಿ ಒಂದು ದೇವಸ್ಥಾನದ ಎದುರು ಸೈಡ್ ನಿಕಲ್ ತೂದಿಪ್ಪಾರು ಅಂಡಲ ಒಂಜಿ ತೋಚ್ಪಾವು ನಾನು ಅಂಚ ತುಲೆ ಮುಲು ಭಾರಿ ಶೋಕ್ ಉಂಡಿ ಓಡುವರ ಪೋದು ತೂಡಲ್ಲಿ ಒಂದು ಬಂಗಾರದ ಒಂಜಿ ರಥ ಆಯ್ತಾ ತೀರ್ಥದ ಪೀಠ ಪುರ ಬಳ್ಳಿದ ಅಲ್ಲಿ ಒಂದು ಮಾತ ಉನಸ್ ಮಲ್ತದ ಸಾಕಾದ ಬತ್ತು ಕುಲ್ಲರೆತ್ತಿನ ಒಂದು ಪಾರ್ಕ್ ಬೋಪಿನ ಸಾದಿ ಪಾರ್ಕ್ ಭಾರಿ ಮಲ್ಲೆಂಡು ಭಾರಿ ಶೋಕ್ ಉಂಡು ಅಂಚ ಪಾರ್ಕ್ ತೂಕ ಬಂಡೇರ ಮೈತಿದಿ ಅಂಚ ಸೀದಾ ಪಾರ್ಕ್ ಬಿದ್ದಾಡ್ಯ ಪಾರ್ಕ್ ಹೋದು ತೂವರ್ನಿನಕ್ಲು ಒಂಜಿ ತೂವಡತೆ ಅಂಚಲ್ಲೇ ತಂಬೋದು ಪಾರ್ಕಡ್ ಮಾತ ತಿರುಗಲ್ಲ ಉಲ್ಪ ಮಾತ ಜನ ಮಾತ ಮಸ್ತ್ ಉಂತುದೆ ಇರ್ತಲ್ಲಿ ಅಂಚ ಪಾರ್ಕ್ ಹೋದು ಅವಳು ಮೀನುಂಡು ಬೊಕ್ಕ ತೂಪಿನಂಚಿನ ಮಸ್ತ್ ಉಂಡು ಗಿಡಕ್ಕಲು ಮಾತ ಮಸ್ತ್ ನಡ್ತೀರ ಭಾರಿ ಶೋ ಎಂಕ್ ದುಂಬೆ ಗಿಡ ಪೂ ಪಂಡ ಮಸ್ತ್ ಇಷ್ಟ ಆಯ್ತು ಇಡೇಟ್ ಒಂದು ಈ ಮೀನ್ದ ಮತ್ತೊಂಡತೆ ಮೀನು ವಾವಾನ ಮುಂದೆ ಮೀನುಂಡಿ ಭಾರಿ ಶೋಕ್ ಉಂಡು ಮೀನು ಅಲೆ ಒಂದು ಮೀನ್ದ ಅವನು ದೆತ್ತೀನಿ ನಾನು ಅಲೆ ಹೆಂಚಂಡು ಬೇತೆ ನಮ್ಮ ಮುಂದುಂಡು ಒಂಜೊಂಜಿ ನಮ್ಮ ಮುಂದತ್ತು ಬೇತೆ ನಮ್ಮ ಮುಂದುಂಡು ಮಾತ ವೀಡಿಯೋ ಮಾತ ಮಂತೊಂದುಲ್ಲೇರು ಮಾತೆರ್ಲ ವೀಡಿಯೋ ಹಾಕ್ನ ಕ್ಲಿಪ್ ಮಾತೆರೆಲ್ಲ ತುನ ಖುಷಿ ಹಾಕೋಣ ಅಂಚ ವೀಡಿಯೋ ಮಂತೊಂದುಲ್ಲೇರು ಬೊಕ್ಕ ಮುಟ್ಟಾರೆ ಮಾತ ಬುಡುಪು ಜೇರವೇನು ಏರೆಗ್ಲ ಮುಟ್ರೆ ಬಲ್ಲಿ ದೂರೊಡೆ ತೂವೋಡು ಅಂಚ ತೂವನ್ನಾರ ಮತ್ತು ಜನ ಒಲ್ಲೇರು ಅವಳು ಮಲ್ಲ ಮೀನು ಎಲ್ಯ ಮೀನು ಡಿಸೈನ್ದ ಎಲ್ಲೆಲ್ಯ ಬೇತೆ ನಮ್ಮ ಮೀನುಗಳು ಪೂರ ಉಲ್ಲ ಅಂಚ ಭಾರಿ ಶೋಕಣೆ ಅಂದು ದುಂಬರ ಪೋತೆ ಯಾನ್ ತೂತೆ ಯಾರ್ಪು ತೂತು ಜರತ್ತ ಬಕ್ಕ ನಿಕ್ಲೆಗೆ ತೋಜಾದು ಜತ ನಿಕ್ಕಲವರ ಪೋಲೆ ಪೋಂದಿನಕ್ಲು ಅಣ್ಣ ತೂತಿನಕ್ಲು ಪೋತಿನಕಾಯಿ ಗೊತ್ತಿಪ್ಪು ಪೋಂದಿನಕ್ಲೆ ಗೊತ್ತಿಪ್ಪು ಜತ ಐಕವರ ತೂಲೆ ಈ ಪಾರ್ಕ್ ಮತ್ತು ಪೋದು ಕಾಂಡ ಬೇಗ ಮತ್ತು ಪೊಂಡ ಸುರುಕ್ಲ ತಿರ್ಗದು ಬೊಕ್ಕ ದೇವಸ್ಥಾನಗಳ ಪೋಲಿ ಅಂಚ ಭಾರಿ ಮಲ್ಲ ಮೀನು ಶೋಕು ತೂಪಿನ ಪೂತ ಗಿಡ ಒಂಜಿ ಕ್ರೋಟಂದ ಗಿಡ ಪುಲಿ ಎತ್ತುಂಡಿ ಅವು ತೂನಾಗ ನಂಗೆ ಭಾರಿ ಖುಷಿ ಹಾಕೊಂಡು ಅಂಚ ಬೊಕ್ಕ ತುಲೆ ಅವು ಒಂಜಿ ಮೀನು ತುಲಿ ಎತ್ತು ಮಲ್ಲಂಡದೆ ಮಸ್ತ್ ಖುಷಿ ಹಾಕೊಂಡು ಮತ್ತು ತೂನಾಗ ಒಂಜಿ ಬರ್ರೆ ಮನಸ್ಸಾಪ ಜಾಂಡ ವಿಷಯ ನಮ್ಮನ್ನ ನಂಗೆ ಬಸ್ ಮಾತ್ರ ಕರೆಕ್ಟ್ ಟೈಮ್ ತಿಕ್ಕೊಡದೆ ಅಂಚದಿಂಗೆ ಬೇಗ ಬರ್ತಾ ಮಕ್ಕಳನ್ನ ವೀಡಿಯೋ ನಿಗ್ಲೆ ಇಷ್ಟ ಆಗ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಕ್ಕ ನಿಗ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೂ ಪೂರ ಶೇರ್ ಮಲ್ಪ್ಲೆ ಲಿಂಕ್ ಶೇರ್ ಮಲ್ಪ್ಲೆ ಅಂಜನೆ ಹೆಚ್ಚು ಸಬ್ಸ್ಕ್ರೈಬ್ ಆವಡು ಬೊಕ್ಕ ವ್ಯೂಸ್ ಆವಡು ನಿಗ್ಲ ಸಪೋರ್ಟ್ ಇಜ್ಜಂದು ದಾಲ ಮಲ್ಪರೆಗೆ ಆಪು ಜಿಂಕ್ ಅದಕ್ಕೋಸ್ಕರ ನಿಕಳ ದಿನಾಲ ಅನ್ಕೆಯನ್ನು ಅಂಚ ನಿಕುಲೆಂಕ್ ಸಪೋರ್ಟ್ ಮಲ್ಪೊಡು
ಬೊಕ್ಕ ಎಡ್ಡೆಡ್ಡ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೇನು ಬೊಕ್ಕ ತುಲೆ ಮೀನು ತುಲೆ ಎಂಚ ಉಣ್ಣ ಮೀನು ಅಲ್ಲೇ ಒಂದೊಂಜಿ ಕೆರೆತ್ತಲ್ಲಿ ಕಂಡು ಐಟ್ಲ ಮಲ್ಲ ಮಲ್ಲ ಮೀನು ಉಂಡಿಗೆ ಅಣ್ಣ ಎಂಕಲು ಬೊಕ್ಕಲ ಒಕ್ಕಲ ಉಂತ್ಯಾಡ ಅಣ್ಣ ನಂಗೆ ಬಸ್ಸು ಪೂರ ತಪ್ಪುಂಡತೆ ಐಕೋಸ್ಕರ ಯಾನು ಬೇಗ ಬತ್ತೆ ಅಲ್ಪಡ್ದು ಅಲ್ಲೇ ಒಂದು ಪಾರ್ಕ್ ತಲ್ಪ ಇತ್ತೆ ದುಮ್ಮದ ಕತ್ತಲೆ ಒಂದು ಮಾತ್ರ ಮಿತ್ತಮೆಟ್ಟು ಪಾರ್ಕ್ ಮಲ್ದಿರ್ತುಲೆ ಅಲ್ಪದ ಪಾರ್ಕ್ ಅಲ್ಲ ಅಲ್ಪ ಮತ್ತು ಗಿಡಗಳು ಮೈತಿದಿಗ್ಲ ಮಸ್ತ್ ಖುಷಿ ಆಡವು ತೂದು ಒಲ್ಪಲ್ಲ ಎಂಕಲ್ ಕುಲ್ದು ಜದ ಬನ್ನಾಗ ಬಸ್ ತಪ್ಪು ಮಟ್ಟು ನೊಂದಾಗ ಜೋಕ್ಲು ಮತ್ತು ಪೋತುಂಡ ಬರ್ರಗೆ ಹಿಂದಾಯಿರು ಎಂಕಲ್ ರಡೆ ಜನ ಪೋತೀರ ಅಂಚಾದ ಎಂಕಲ್ ಬೇಗ ಬತ್ತ ಬೊಕ್ಕ ಬಸ್ ಎಲ್ಲ ಒಂಜಿ ಕರೆಕ್ಟ್ ಟೈಮ್ ಎಂಕ್ಲೆ ಬಸ್ ಎಲ್ಲ ತಿಕ್ಕೊಂಡು ಅಂಚಾದ ಎಂಕಲ್ ಬೇಗ ಬತ್ತ ಅಲ್ಪಾಡ್ದು ಅಂಚ ಬತ್ತದು ತುಲೆ ಪಾರ್ಕ್ ಮತ್ತು ಶೋ ಕುಂಡದೆ ಜೋಗ್ಲ ಈ ಮತ್ತೊಂದು ಗಿಡ ಏತ್ರ ಲಾಯ್ಕ್ ನಡ್ತಿರು ತುಲೆ ಒಂಜಿ ನಾತು ಪೊರ್ಲುಡು ತೂವನ್ನೆಟ್ಟು ಮಾತ್ರ ಒಂಜಿ ಆತ ಶೋಕಿಪ್ಪುನು ಅನ್ಕ ಇಂಚ ಭಾರಿ ಶೋಕುದು ಈತೇರು ಗಾರ್ಡನ್ ಮುಂಡ ಗಾರ್ಡನ್ ಖುಷಿ ಹಾಕೊಂಡು ಒಂಜಿ ಬರ್ಸದ ಟೈಮ್ ಹತ್ತಂದೆ ಬೇತೆ ಟೈಮನ್ನು ಬಣ್ಣ ಬೊಕ್ಕಲ ಅಂತ ಕುಲ್ಲೋಲಿ ಬೊಕ್ಕ ಮಸ್ತ್ ಜನ ಮಾತ ಪೋಡು ಅಪ್ಪ ಅಂತ ಖುಷಿ ಹಾಕೊಂಡು ಅಕ್ಕ ಪಜ್ಜರಡು ಕುಲ್ಲಾರ ಬಲ್ಲಿಂದ ಬೋರ್ಡು ಪುರ ಪಾಡ್ದೇರು ಎಂಕಲ್ ಪಜ್ಜರದ ಮಿತ್ತು ಪೋಯ್ಸಿ ಎಂಕಲ್ ಮೂಲಿಕಾರನೆ ಹೋಗ್ತೀಯ ಅದು ಮಾರ್ಗ ಮತ್ತು ದೀತಿರತ್ತೆ ಐಟನೆ ಎಂಕಲು ಕುಲುದೊಲಿ ಕುಲ್ಲು ನಂಡ ಕುಲ್ಲುಂಡ ಬೊಕ್ಕ ಲೇಟ್ ಸೀದು ಬತ್ತ ಅಂಚ ಅಲ್ಲ ಒಂದೊಂಜಿ ನೀರು ರಟ್ಟು ಅಂಚಿನ ದೀತಿರ ಒಂದು ಕತ್ತಲೆ ಮತ್ತು ಚಾಲು ಮಲ್ಪೆರ ಅಂಚ ಅದು ಶೋಕ ಅಲ್ಪ ಮತ್ತು ಪಗ್ಗೆಲುಡಿ ಚಾಲು ದೀತಿಜರ ಅಲ್ಲ ಅವು ನೀರ್ದ ಪುರ ಶೋಕುಂಡೆ ಇಷ್ಟ ಆಣೆ ನಿಕ್ಲೆಗೆ ಚಂದ ಇವತ್ತ ವೀಡಿಯೋನು ಇಡೀ ಮುಗಿಕೊಂಡು ಅಂದಾಜು ತೋಕನೆ ಇದ್ರದ್ದು ಗೇಟ್ ಕೋಟಿನ ಗೇಟ್ ತಲ್ಪನೆ ಶೋಕಂಡದೆ ಇನ್ನಿತ್ತ ವೀಡಿಯೋನು ಇಡೇಗ ಮುಗಿಪ್ಪುಗ ಎಲ್ಲ ಎಡ್ಡ ವೀಡಿಯೋಡು ಎಲ್ಲ ಎನ್ನ ಕತೆ ನಿಗಲ್ಲ ಜೊತೆ ವೀಡಿಯೋಡು ಎಲ್ಲ ಬರ್ಪೆ ಬಾಯ್.